हेलो फ्रेंड्स अन्नपूर्णे किचन मातरेग्ला स्वागत ಏರ್ ಮಾತಾ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ದ ಜರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ಒಂಜಿ ಲೈಕ್ ಕೊರ್ಲೆ ಶೇರ್ ಮಲ್ಪ್ಲೆ ಬೊಕ ಕಮೆಂಟ್ ಮಲ್ಪ್ಲೆ ಇನಿ ಅನ್ಮೂಲು ತೆಕ್ಕರೆದ ಪಚ್ಚೊಡಿ ಎಂಚ ಮಲ್ಪುನು ಪಂಡ ತೋಜ್ಪಾವೊಂದುಲ್ಲೆ ಮಸ್ತ್ ಸುಲಭ ರಪ್ಪ ಹಾಪುಂಡು ನಮಕ್ ಗ್ಯಾಸ್ ಪೊತ್ತೋಡಂದೆ ಇಜ್ಜಿ ಗ್ಯಾಸ್ ದೀಪನ ಪುರ ಅಗತ್ಯನೇ ಇಜ್ಜಿ ರಪ್ಪ ಒಂಜಿ ತೆಕ್ಕರೆದ ಪಚ್ಚೊಡಿ ರೆಡಿ ಆಪುಂಡು ಗಂಜಿ ಒಣಸು ನುಪ್ಪು ದೊಟ್ಟುಲ ಸೈಡ್ಗೆ ಬಾರಿ ಶೋಕ್ ಆಪುಂಡು ಸಿಂಪಲ್ ಆದ ಬೇಗ ಆಪಿನ ಒಂಜಿ ಒಂದು ಕಜ್ಪು ತೆಕ್ಕರೆದ ಪಚ್ಚೊಡಿ ತುಲೆ ಅವೇನು ನಮ್ಮ ಎಂಚ ಮಲ್ಪುನು ಐಕ್ ದಾದ ಮಾತ ದೆತೊಂದೆ ಅಂದು ಪನ್ಪೆ ತುಲೆ ಯಾನ್ ಮೂಲೊಂಜಿ ಒಂಜಿ ಮಲ್ಲ ತೆಕ್ಕರೆ ದೆತೊಂದೆ ಬೊಕ ಒಂಜಿ ನೀರುಳ್ಳಿ ಒಂದೇನೈತೆ ಯಾನು ಕಟ್ ಮಲ್ತಿವೆ ತುಲೆ ಸಣ್ಣ ಕಟ್ ಮಲ್ತು ದಿವೋ ನೋಡು ನೇನು ನೀರುಳ್ಳಿಲ್ಲ ತೆಕ್ಕರೆನ್ಲ ಇತ್ತೆ ಫಸ್ಟ್ ನಮ್ಮ ಒಂಜಿ ಮಿಕ್ಸಿ ಜಾರ್ಗೆ ಒಂಜಿ ತುಲೆ ಒಂದು ಸಾಸಿವೆ ಒಂಜರೆ ಸ್ಪೂನ್ ಸಾಸಿವೆ ಎಲ್ಲೆ ಸ್ಪೂನು ಒಂಜರೆ ಸ್ಪೂನು ಸಾಸಿವೆ ಪಜ್ಜಿ ಪೊತ್ಪರೆಜ್ಜಿ ಅರ್ಧ ಚಮಚ ಜೀರಿಗೆ ಅವೇಡು ಬೊಕ್ಕ ನಮ್ಮ ನೆಕ್ಸ್ಟ್ ನೆಕ್ ತುಲೆ ಶುಂಠಿನ ಪಾಡೋಡು ಬೊಕ್ಕ ಕಾಯಿ ಮುಂಚಿ ನಿಗ್ಲೆ ಏತ್ ಖಾರ ಬೋಡು ಆತು ಬೊಕ್ಕ ನಮ್ಮೊಂದು ತಾರೈ ಈತ್ ಪಾಡ್ದು ನಮ್ಮ ಸಣ್ಣ ಕಡೆದು ಕೊಣರ್ಕ ಫಸ್ಟ್ ತುಲೆ ಫ್ರೆಂಡ್ಸ್ ಯಾನ್ ಸುಮಾರು ವೀಡಿಯೋಸನ್ನು ಪೂರ ಅಪ್ಲೋಡ್ ಮಲ್ತದೆ ಅವೆಲ್ಲ ವರ ತೂದು ಎಂಚಾತನಂದು ಎಂಕ ಲೈಕ್ ಕಮೆಂಟ್ ಕೊರ್ಲೆ ನಿಕ್ಲ ಸಪೋರ್ಟ್ ಮಸ್ತ್ ಬೋರ್ಡಿಂಕ್ ತುಲೆ ಮುಲ್ಪೈತೆ ಒಂದಿನ ಸಣ್ಣ ಕಡೆದು ಪತಾರ್ಕ ಆಯ್ನಾತ ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ ನಗಲೆ ಪೂರ ಶೇರ್ ಮಲ್ತದು ಎನ್ನ ಚಾನಲ್ಗೆ ಈ ತುಳು ಚಾನಲ್ಗೆ ಎನ್ನ ಪನ್ಪದ ನಿಕ್ಲ ನಮ್ಮ ಪೂರಕ್ಲೆನ ಒಂಜಿ ತುಳು ಭಾಷೆದ ಚಾನಲ್ಗೆ ಸಪೋರ್ಟ್ ಮಲ್ಪುಲೆ ತುಲೆ ಇತ್ತೆ ಒಂದು ಆಂಡ್ ಸಣ್ಣ ಕಡೆದು ಕೊಣದು ತುಲೆ ಸಣ್ಣ ಕಡೆದು ಕೊನೋಡು ಮಸ್ತ್ ಬೇಗ ಆಪುಂಡು ನಮಕೊಂದು 10 ನಿಮಿಷಡು ಒಂದೊಂಜಿ ಕಚ್ಪು ರೆಡಿ ಆಪುಂಡು ಇದು ಸಣ್ಣ ಕಡೆದು ಕೊಣತೆ ಇದು ನಮಕ್ ಏತು ಉಪ್ಪು ಬೋಡ ಆತು ನಿಕ್ಲೆ ಏತು ಉಪ್ಪು ಬೋಡ ಆತ ತೂದು ಪಾಡೊಲ್ಲೆ ಒಂದೇನೈತೆ ಮಿಕ್ಸ್ ಮಲ್ತೊನ್ಗ ಏತೆ ತುಲೆ ಒಂದು ನಮ್ಮ ಸಣ್ಣ ಕಟ್ ಮಲ್ತದಿ ಒಂದಿನ ತೆಕ್ಕರೆಲ ನೀರುಳ್ಳಿಲ ಪಾಡೋಡು ನೆಕ್ಕ ಮಲ್ಲ ತೆಕ್ಕರೆಂಡ ಒಂಜಿ ನೀರುಳ್ಳಿ ಪಾಡ್ಲೆ ಒಂಜಿ ವೇಳೆ ಎಲ್ಯ ತೆಕ್ಕರೆಂಡ ಅರ್ಧ ಕಾಲು ಯಾವು ಎಲ್ಯ ಕಾಲು ಭಾಗ ನೀರುಳ್ಳಿ ಯಾವುಂಡು ಜಾಸ್ತಿ ನೀರುಳ್ಳಿಲ ಬುಡ್ಚಿ ಎಂದುತೇನು ಮಲ್ಲ ತೆಕ್ಕರೆ ತೆತ್ತೊಂದೆ ಅಂಚ ಒಂಜಿ ಎಲ್ಯ ನೀರುಳ್ಳಿನ ಪಾಡೊಂದುಲ್ಲೆ ಬೊಕ ಫ್ರೆಂಡ್ಸ್ ಸಾಸಿವೆಲ ಅಂಚನೆ ನಿಕುಲು ತೆಕ್ಕರೆ ಏತ್ ಕ್ವಾಂಟಿಟಿ ತೊಂಬರ ಐಟಮ್ ಇತ್ತು ನಿಗುಲು ಎಲ್ಯ ತೆಕ್ಕರೆಂಡ ಸಾಸಿವೆ ಒಂತೆ ಕಮ್ಮಿನೇ ಯೂಸ್ ಮಲ್ಪಲೆ ದಯಪಡ ಸಾಸಿವೆ ಜಾಸ್ತಿ ಪಾಡಂಡ ಅವೊಂಥರ ನಾಳೆ ಕತ್ತಿರು ಐಕ್ ಆಯ್ನತ್ತ ಸಾಸಿವೆ ನಿಗಲ ತೆಕ್ಕರೆ ಏತುಂಡು ಆ ಕ್ವಾಂಟಿಟಿದ ಮಿತ್ತು ಪಾಡುನ್ಲೆ ತುಲೆ ಐತೆ ಒಂದು ಆಂಡ್ ಸೋಕು ಮಿಕ್ಸ್ ಮಲ್ತ ಇತ್ತು ನಮ್ಮ ಆನಿಕ್ಲೆ ಒಂದು ಒಂಜಿ ಪ್ಲೇಟಿಗೆ ಸರ್ವ್ ಮಲ್ತ ತೋಜ್ಪಾವೆ ತುಯರತ್ತ ಫ್ರೆಂಡ್ಸ್ ಏತು ಒಂಜಿ ಈಸಿ ಬೊಕ್ಕ ಆತೆ ಬೇಗ ಆಪಿನ ಒಂಜಿ ರೆಸಿಪಿ ಒಂದು ಮಸ್ತ್ ಟೇಸ್ಟ್ ಸೂಪರ್ ಆಪುಂಡು ಒಂಜಿ ಗಂಜಿಗ್ಲ ಆಪುಂಡು ಅತನ ನುಪ್ಪು ದೊಟ್ಟುಲ ಚೂರು ತೆಲ್ಪ್ ಮಲ್ತನ ನುಪ್ಪು ದೊಟ್ಟುಗ್ಲ ಆಪುಂಡು ಅಪಡ ದಾಯತಡ ನಿಗ್ಲು ಈತ್ನೆಟ ಇಂಚ ಮಲ್ತಿಜ್ಜಾಂಡ ಖಂಡಿತ ಅವರ ಟ್ರೈ ಮಲ್ತದು ಎಂಚಾತನಂದು ಪಲ್ಲೆ ನಿಕ್ಲೆ ಪೂರಕ್ಲೆಲ್ಲ ಈ ಎನ್ನ ವಿಡಿಯೋ ತುಯ್ನೇಕ ಮಸ್ತ್ ಧನ್ಯವಾದ.